ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ, ಪ್ರೀತಿಯಿಂದ ಪ್ರೀತಿ ಹಂಚಲು. ಭೇದವಿಲ್ಲ ಬೆಂಕಿಗೆ, ದ್ವೇಷವಿಲ್ಲ ಬೆಳಕಿಗೆ, ನೀ ತಿಳಿಯೋ, ನೀ ತಿಳಿಯೋ. ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ, ಪ್ರೀತಿಯಿಂದ ಪ್ರೀತಿ ಹಂಚಲು. ಭೇದವಿಲ್ಲ ಬೆಂಕಿಗೆ, ದ್ವೇಷವಿಲ್ಲ ಬೆಳಕಿಗೆ, ನೀ ತಿಳಿಯೋ, ನೀ ತಿಳಿಯೋ. ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲರ್ ಪೂರ? ಅಂತೂ ಇಂತೂ ದೀಪಾವಳಿ ಪರ್ಬ ಬತ್ತುಂಡು. ಮಾತ ಎನ್ನ ತುಳುನಾಡದ ಬಂಧುಲೆಗ್ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುಲು. ದೀಪಾವಳಿ ಹಬ್ಬ ಪಂಡ ಬೆಳಕಿನ ಹಬ್ಬ. ನಿಖಲ ಇಲ್ಲಗ್, ನಿಖಲ ಮನಸ್ಸುಗ್ ಈ ದೀಪಾವಳಿ ಪರ್ಬ ಪೊಸ ಹುರುಪುನು ಬೊಕ್ಕ ಪೊಸ ಬೊಲ್ಪುನು ಕನವಡ್. ನಿಖಲ ಜೀವನದ ಕತ್ತಲೆ ಪೂರ ದೂರ ಆದ್ ಪೊಸ ಬೊಲ್ಪು ತೋಜಡ್. ಆ ಬೊಲ್ಪುದೊಟ್ಟಿಗೆ ನಿಕ್ಲೆಗ್ ಆರೋಗ್ಯ, ಆಯಸ್ಸು, ಸಂತೋಷ, ನೆಮ್ಮದಿನ ಆ ದೇವೆರ್ ನಿಕ್ಲೆಗ್ ಕರುಣಿಸವಡ್ ಪಂದ್ ಯಾನ್ ಆ ದೇವೆರ್ಡ ನಟ್ಟೊನುವೆ. ಈ ದೀಪಾವಳಿ ಪರ್ಬಡ್ ಆಯ್ನಾತ್ ಪಟಾಕಿನ ಕಮ್ಮಿ ಮಲ್ತುದು ದೀಪ ಬೆಳಗಾವುನ ಮೂಲಕ ಈ ದೀಪಾವಳಿದ ಆಚರಣೆನ್ ನಮ ಮಲ್ಪುಗ. ಅಂಚನೆ ಬರ್ತ್ಡೇ ವಿಶ್ ಮಲ್ಪೆರೆ ಪಂತಿನ ರಿಶಾನ್ ಬೊಕ್ಕ ಪೂರ್ವಿಗ್ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು. ನಿಕ್ಲೆಗ್ ದೇವೆರ್ ಎಡ್ಡೆ ಮಲ್ಪಡ್. ಅಂಚನೆ ನಿಕ್ಲ್ನ ಕನಸು ಪೂರ ಆಯ್ನಾತ್ ಬೇಗ ನೆರವೇರಡ್ ಪಂಡುದು ಆ ದೇವೆರ್ಡ ನಟ್ಟೊನುವೆ. ಅಂಚನೆ ಪ್ರೀತಿಗ ಬೊಕ್ಕ ಸತೀಶ್ ಮೊಕುಲ್ನ ವೆಡ್ಡಿಂಗ್ ಆನಿವರ್ಸರಿ ಉಂಡು. ನಿಕ್ಲ್ನ ದಾಂಪತ್ಯ ಜೀವನ ಏಪಲ ನೆಮ್ಮದಿ ಸುಖಟ್ ಇಪ್ಪಡ್ ಪಂಡುದು ಆ ದೇವೆರ್ಡ ನಟ್ಟೊನುವೆ. ನನೊರ ನಿಕ್ಲೆಗ್ ಮಾತೆರೆಗ್ಲ ದೀಪಾವಳಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು.